ಇಂಚಲ್ಲರು ಬಲ್ಲಾಲ್ಸ್ ಕ್ಯಾಬುಸುಗ ನಿಗಲಿಗೆ ಮಾತ ವೆಲ್ಕಮ್. ಯಾನ ನಿಗಲ್ನ ಮೋಕೆದ ಅಶ್ವಿನಿ ಶೆಟ್ಟಿ. ಇನಿ ಯಾನ ಹೊಸ ಟೈಪ್ ದ ಒಂಜಿ ಬ್ರೇಕ್ಫಾಸ್ಟ್ ರೆಸಿಪಿ ಅತ್ತಂದ ಈವ್ನಿಂಗ್ ಟೈಮ್ ಗುಡ್ ಮಲ್ಪುಲಕ್ಕತ್ತಿನ ಒಂಜಿ ಡಿಶ್ ತೊಟ್ಟುಗು ನಿಗಲ ದುಂಬು ಬೈದೆ ಫ್ರೆಂಡ್ಸ್. ವೇಸ್ಟ್ ಆಯಿನ ಪಂಡ ಒರಿದಿನ ರವತ ಇಡ್ಲಿಡ್ ಎಂಚ ನಮ್ಮ ಉಪ್ಪಿಟ್ಟು ಮಲ್ಪುರೊಂದು ತೋಜಾವೆ ನಿಗಲಿಗೆ ಮಾತ ಇಷ್ಟ ಆಪುಣಂದು ಎನ್ನದೆ ಫ್ರೆಂಡ್ಸ್. ಇಷ್ಟ ಆಂಡ ಈ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಆಯ್ನಾದ ನಿಗಲ ಫ್ರೆಂಡ್ಸ್ ನಟ್ಟಕು ಶೇರ್ ಮಲ್ತದು. ಎನ್ನ ಚಾನೆಲ್ ಅನ್ನು ಫಸ್ಟ್ ಟೈಮ್ ತೂಪಿನಗಲಿಂದ ಸಬ್ಸ್ಕ್ರೈಬ್ ಮಲ್ತದು. ಸೈಡ್ ಇಟ್ಟಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ತು. ಲೆಫ್ಟ್ ಓವರ್ ಇಡ್ಲಿದ ಉಪ್ಪಿಟ್ಟು ಮಲ್ಪರೆ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ತುಲೆ ಒಂದು ಒರಿದಿನ ಇಡ್ಲಿ, ಅಕ್ಕಿ ರವತ ಇಡ್ಲಿ ಅವೇ ನಾನು ಲೋಟಡ್ ಮೈದಿತ್ತೆ ಅವು ಮೂಜಿ ಲೋಟದ ಇಡ್ಲಿ ಒರಿದಿತ್ತುಂಡು ಆಯ್ತಾ. ಇನಿ ಉಪ್ಪಿಟ್ಟು ಮಲ್ತೊಂದುಲ್ಲೆ ತುಲೆ ತಾರಾಯ್ದ ಎಣ್ಣೆನೆ ಯೂಸ್ ಮಲ್ತೊಂದುಲ್ಲೆ ಒಗ್ಗರಣೆಗೆ. ಬೇತೆ ಎಣ್ಣೆ ಪಾಡೊಡ್ಚಿ ಫ್ರೆಂಡ್ಸ್. ಒಗ್ಗರಣೆಗೆ ಸಾಸಿವೆ 1 ಟೇಬಲ್ ಸ್ಪೂನ್, ಉರ್ದಬೇಳೆ 1 ಟೇಬಲ್ ಸ್ಪೂನ್, ರೆಡ್ ಹಿಡ್ದು ಮೂಜಿ ಗ್ರೀನ್ ಚಿಲ್ಲೀಸ್, ಒಂದು ರೆಡ್ ಚಿಲ್ಲೀಸ್ ರಡ್ಗೆ ತೊಂದೆ, ಕರಿ ಲೀವ್ಸ್ ಒಂಜಿ 15 ನೀರೆ, ಒಂಜಿ ಬೌಲ್ದಾತು ಚಾಪ್ ಮಲ್ದಿನ ಆನಿಯನ್, ಅರ್ಧ ಬೌಲ್ದಾತು ಫ್ರೆಶ್ಲಿ ಗ್ರೇಟೆಡ್ ಕೊಕೊನಟ್, ಒಂದು 4 ಜನಕ್ಕೆ ಸರ್ವ್ ಮಲ್ಪುನತ್ ಯಾ ಉಂಡು ಪಂಡ ಮಲ್ಲ ಲೋಟಡ್ ಮೈದಿನ ಇಡ್ಲಿ ರವತನ ಅಕ್ಕಿ ರವತನ ಇಡ್ಲಿ ಅವಡು. ಉಪ್ಪು ಆಪ್ಷನಲ್, ಬೋಡಿತ್ತಂಡ ಪಾಡೋನೊಲಿದೆ ಪಂಡ ಇಡ್ಲಿಡ್ ಆಲ್ರೆಡಿ ಉಪ್ಪುಂಡು. ಉಪ್ಪು ಸಕ್ಕರೆ ಸ್ಕಿಪ್ ಮಲ್ಪೊಡ್ಚಿ ಫ್ರೆಂಡ್ಸ್. 2 ಟೇಬಲ್ ಸ್ಪೂನ್ ದಾತ ಸಕ್ಕರೆ. ಫಸ್ಟ್ಗೆ ದುಂಬಾಗ ಬೆಚ್ಚಾತಿನ ಬಣಲೆಗೆ ಎಣ್ಣೆ ಪಾಡಿ ತಾರಾಯ್ದ ಎಣ್ಣೆ 4 ಟೇಬಲ್ ಸ್ಪೂನ್. ಐಕ ಸಾಸಿವೆ ಆ್ಯಡ್ ಮಲ್ತೆ. ಸಾಸಿವೆ ಚಟಪಟ ಪಂಡಿ ಕೂಡಲೇ ಉರ್ದಬೇಳೆ ಪಾಡ್ಗ. ಎಣ್ಣೆ ಸರಿಯಾದ ಬೆಚ್ಚ ಬೊಕ್ಕನೆ ಸಾಸಿವೆ ಪಾಡ್ಲೆ ಇಜಿನ ಅವು ಎಣ್ಣೆ ಒಯ್ತೊಂಬುಂಡು. ಯಾಪಲ ಒಗ್ಗರಣೆಗೆ ಎಣ್ಣೆ ಕರೆಕ್ಟಾದ ಬೆಚ್ಚ ಅವಡು ಫ್ರೆಂಡ್ಸ್. ರೆಡ್ ಚಿಲ್ಲೀಸ್ ಬೊಕ್ಕ ಬೇಸೊಪ್ಪು ಪಾಡಿ ಗ್ರೀನ್ ಚಿಲ್ಲೀಸ್ಲ ಐಕೆ ಆ್ಯಡ್ ಮಲ್ತೆ ಫ್ರೆಂಡ್ಸ್. ಇಡ್ಲಿ ಒರಿಂಡ ನೆಕ್ಸ್ಟ್ ಏರ್ಲ ತಿನ್ರೇಕೇನು ಜೇರು ಅದಾಗ ಇಂಚ ಮಲ್ತದ ಕೊರ್ಲೆ. ನೀರುಳ್ಳಿ ಒಂಜಿ ದೀತೆ ಅನ್ನ ಮೀಡಿಯಮ್ ಸೈಜ್ ಅವೆನ್ ಪಾಡಿಯೇ ತುಲೆ. ಒಂತೆ ಉಪ್ಪು ಒಗ್ಗರಣೆಗೆ ತಕ್ಕ ಜಾಸ್ತಿ ಪಾಡ್ರೆ ಪೋಚಿ ತುಲೆ. ಇಡ್ಲಿನ ಮಾತ್ರ ಯಾನು ಕರೆಕ್ಟಾದ ಪೊಡಿ ಮಲ್ತೆ ಫ್ರೆಂಡ್ಸ್. ಅಕ್ಕಿ ರವತನ ಇಡ್ಲಿ ಆವೋಡು ಅವು ಪೊಡಿ ಮಲ್ತಿಗಿನ ನಮ್ಮ ರವ ತಲಕ್ಕನೆ ಹಾಪುಂಡು ತುಲೆ. ಇತ್ತೆ ಐಕ್ ಮಿತ್ತಗ 2 ಟೇಬಲ್ ಸ್ಪೂನ್ ಸಕ್ಕರೆ, ಅರ್ಧ ಬೌಲ್ ದಾತು ಫ್ರೆಶ್ಲಿ ಗ್ರೇಟೆಡ್ ಕೊಕೊನಟ್ ಪಾಡಿ. ಟರ್ಮರಿಕ್ ಪೌಡರ್ ಇಷ್ಟ ಪಿನಗಲು ಯೆಲ್ಲೋ ಕಲರ್ ಬೋರ್ಡು ಪನ್ಪಿನಗಲು ಅಂತ ಟರ್ಮರಿಕ್ ಪೌಡರ್ ಎಲ್ಲ ಆ್ಯಡ್ ಮಲ್ತೊನ್ನೋಲಿ. ಕರೆಕ್ಟ್ ಆದ ಒಂಜಿ ಮಿಕ್ಸ್ ಕೊರಿ ಎರಡ. ಲೆಫ್ಟ್ ಓವರ್ ಇಡ್ಲಿದ ಉಪ್ಪಿಟ್ಟು ಟೇಸ್ಟಿ ಆದ ರೆಡಿ ಆತನು. ಈಸಿ ಕೂಡ ಮಲ್ಪರೆಗೆ ಮಸ್ತ್ ಈಸಿ ಆದ ಕ್ವಿಕ್ ಆದ ರೆಡಿ ಮಲ್ತೊಂಡಿಲ್. ನಿಗಲ್ ಟ್ರೈ ಮಲ್ತದು ಎಂಚ ಆಂಡ್ ಪನ್ಲೆ ಫ್ರೆಂಡ್ಸ್ ಇಂಕ್. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.